ನಮಸ್ಕಾರ ಮಾತಾಡಿಗ್ಲ ಎಂಚಲ್ಲರು ಇನಿ ಒಂಜಿ ಸ್ಪೆಷಲ್ ಡೇ ಎಂಕಲ್ಲ ಮೊಕಲಿರ್ವರ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಮೊಕಲಿರ್ವರ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿ 15th ಇಯರ್ದ ವೆಡ್ಡಿಂಗ್ ಆ್ಯನಿವರ್ಸರಿ. ಸೊ 28th May ಅಂತ ಸೆಲೆಬ್ರೇಷನ್ ಮಾಡ್ತಿದ್ದು ಜಸ್ಟ್ ಕೇಕ್ ಕಟ್ಟಿಂಗ್ ಮಾಡ್ತಿದ್ದು ಆ್ಯಂಡ್ ಆತೆ ಒಂದು ಕೇಕ್ ಕಟ್ಟಿಂಗ್ ಮಾಡ್ತಿದ್ದು ಬೇಕದು ಸೇಫೊಂದಿಲ್ಲ ಒಂದು ಡೆಕೋರೇಷನ್ ಮಾಡಿ ತೂತಾರೆ ಆಲ್ರೆಡಿ. ಸೊ ಸೇಮ್ ಅವೇ ಡೆಕೋರೇಷನ್. ಪಿತೆ ಬತ್ತ ಇತ್ತೆ ಇತ್ತೆ ಎಂಕಲು ಪೋಂದುಪ್ಪುನ ರೆಸ್ಟೋರೆಂಟ್ ಬುಷಿಡ್ ಪಂದು ಒಂದು ಜಾಪನೀಸ್ ರೆಸ್ಟೋರೆಂಟ್ ಒಂದು ಸೀ ಫುಡ್ ಉಪ್ಪುನು ಎಂಕಲೆಗ್ ಮಾತೆರೆಗ್ಲ ಜೋಕ್ಲೆಗ್ ಎಂಕ್ ಪೂರ ಜಾಪನೀಸ್ ಇಷ್ಟ. ಸೊ ಅಂಚೆ ಎಂಕಲ್ ಜಾಪನೀಸ್ ರೆಸ್ಟೋರೆಂಟ್ ಪೋಂದುಲ್ಲ. ಸೊ ಒಂದು ಸೀ ಫುಡ್ ನಮ್ಮ ರಿಟ್ಸ್ ಕಾರ್ಟನ್ ಬರಿಟುಂಡು ಬುಷಿಡ್ ಪಂದು ಒಂದು ಪ್ಲೇಸ್ ತುಪ್ಪುದರು. ರೆಸ್ಟೋರೆಂಟ್ ಉಲಾಯ್ ಪೋಯ್ ಬೊಕ್ಕ ಎಂಕ್ ವೀಡಿಯೋ ಮಲ್ಪರೆಗ್ ನೆನಪೋಡು. ಸೊ ಅಂಚ ಫುಡ್ದ ಫೋಟೋಸ್ ಮಾತ್ರ ಪಾಡ್ದೇನ. ಸೊ ಮುಲ್ತ ಫುಡ್ ಉಂಡತೆ ಅಲ್ಟಿಮೇಟ್ ಫುಡ್ ಒಂಜೊಂಜಿ ಐಟಮ್ ಪೋ ಮಸ್ತ್ ಎಡ್ಡೆ ಟೇಸ್ಟ್ ಇತ್ತಂದು. ಇವನ್ ಜ್ಯೂಸು ಸ್ಟಾರ್ಟರು ಬೊಕ್ಕ ಮೇನ್ ಕೋರ್ಸು ಮಾತ್ರ ಹಾಕಿತ್ತು. ಇವನ್ ಸ್ವೀಟ್ಲ ಲಾಸ್ಟ್ ಕೊಡ್ತಿನ ಮಸ್ತ್ ಹಾಕಿತ್ತು. ಉಂದೆಂಕಲ್ಲ ಆ್ಯನಿವರ್ಸರಿದ 15th ಆ್ಯನಿವರ್ಸರಿ ಸೆಲೆಬ್ರೇಷನ್. ಸೊ ಈ ವಿಡಿಯೋ ನಾನು ಇಡೀಗೆ ಒಂದಿಲ್ಲ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ನಮ್ಮ ಚಾನಲನ್ನು ಲೈಕ್ ಮಾಡ್ತದೆ, ಶೇರ್ ಮಾಡ್ತದೆ, ಸಬ್ಸ್ಕ್ರೈಬ್ ಮಾಡ್ಲಿ ಪನ್ನೊಂದು. ಟೇಕ್ ಕೇರ್, ಬಾಯ್ ಬಾಯ್, ಗುಡ್ ನೈಟ್.